Hi guys, welcome back to my channel. ಮಸ್ತ್ ದಿನ ಅಂಡಿ ಅನ್ ಬರಂಡೆ ಏಕ್ ಇನಿ ಯಾನ್ ಒಂಜಿ ಪೊಸತ್ ಕಲ್ತೆ. ಯಾನ್ ಒಂಜಿ ಪೆನ್ ಆರ್ಡರ್ ಅಂತಿತ್ತೆ, ಅವು ಇನಿ ಬೈತಿದ್. Mummy top 10 list ಉಂಡು. ಮೇಡಮ್, ಒಂಜಿ ಪಾರ್ಸೆಲ್ ಬೈದಿದ್ದು. ನದಿ. ಉಂಡು ಇನ್ನ ಬಗ್ಗೆ ಒಂಜಿ ಪೆನ್ ಆರ್ಡರ್ ಅಂತಿದೆ. ಇದೆ ನವರ ಕಾಶ್, 500 ರುಪೀಸ್. ಓ ಭಾರಿ ಬಂಗ ಆಪುಂಡು ವಸೂಲ್ ಮಲ್ಪೆರೆ ಮಾತ ಈ ಮಾರ್ಲೇಡ ಮಾತ ಹ. 500 rupees. Thank you madam. ಪೋಪ. ಯಾರೊಂಜಿ ಪೆನ್ ಆರ್ಡರ್ ಅಂತಿತ್ತೆ, ಅವು ಇನಿ ಬೈತಿದ್. ಮಮ್ಮಿ ಅವಿನ್ 500 ರುಪೀಸ್ ಕೊರ್ದು ಕಂತೀರು, ಮಾತ್ರ ಅಕುಲು ಚೇಂಜ್ ದೆತೊಂದಿಜ್ಜಿ. ಅವು ಮಸ್ತ್ ಬ್ಯಾಡ್ ನ್ಯೂಸ್. ತೂಲೆ, ಉಂದು ಯಾನ್ ಆರ್ಡರ್ ಅಂತಿನ ಪೆನ್, ಫ್ಲೇರ್ ಮೂಜೆಲ್. ನೆತ್ತ ಕ್ವಾಲಿಟಿ ಮಸ್ತ್ ಸೋಕುಂಡು. ಉಂದು ಫಾಸ್ಟ್ ರೈಟರ್ಸ್ಗ್. ಉಂದು ಫಾಸ್ಟ್ ಬೇರೆ ಎಡ್ಡೆ. ನೆತ್ತಕುಲೆಲ್ಲ ಪುದರ್ಲ ಬೇತೇರು, ಬೊಕ ಮಾರ್ಕ್ಲ ಪಾಡ್ದೇರು. ಇದು ಮಸ್ತ್ ಎಡ್ಡೆ. ಎಂಕ್ ನೆತ್ತ್ ಬೇತೆ ತೂಕ. ಉಂದು ಎನ್ನ school rough book. ಏಕೆ ಒಂಜಿ ಪೇಜ್ ತೂಪ. ಇದೆ ಒಂದು ಪೇಜ್ ಇದು. ತುಲೆ, ನೆತ್ತ ಪತ್ತುನ ಸ್ಟೈಲ್ ಎಡ್ಡೆ ಉಂಡು. ಬೊಕ ಒಂದು ಕಲರ್ ಕಲರ್ ತಿಕ್ಕುಂಡು. ಬ್ಲೂ ಬೊಕ ಆರೆಂಜ್ ಮಿಕ್ಸ್. ಬೊಕ ಮುಲ್ಪ ತೂಲೆ guys, full refilled ತಿಕ್ಕುಂಡು. ಇದೆ ಫುಲ್ ರಿಫಿಲ್ಡ್ ತಿಕ್ಕುಂಡು ನಿಕ್ಲೆಗ್. ಮಸ್ತ್ ಎಡ್ಡೆ ಉಂಡು. ಉಂಡು ಏಕ್ ನೆತ್ತ ಕ್ವಾಲಿಟಿ ಎಡ್ಡೆ ಉಂಡು. ಇಂಕುಂಡು ಸೋಕಂಡು. ನೆತ್ತ ಟೈಮ್ ಪಾಸ್ ಅತ್ಪರ ನೆತ್ತ ಗೊಬ್ಬೊಲಿ. ನೆತ್ತ ಸ್ಪಿನ್ ಇಲ್ಲ ಮನ್ಪೊಲಿ. ತುಲೆ, ಸ್ಪಿನ್ ಅಂತ ತೋಪವ. ಅವು ಫಾಸ್ಟ್ ಸ್ಪಿನ್ ಅನ್ಪೆರ ಆಪುಜಿ ಇಂಕ್. ಎಂಕಲೆ ಬಲೆ ಗಾಯ್ಸ್, ಯಾನ್ ನೆತ್ತ ಹ್ಯಾಂಡ್ ರೈಟಿಂಗ್ ತೂಪ. ನೆತ್ತ ಹ್ಯಾಂಡ್ ರೈಟಿಂಗ್ ಎಡ್ಡೆ ಉಂಡು ಮಸ್ತ್ ಮಾತ್ರ. ತೂಲೆ, ಯಾನ್ ಇತ್ತೆ ಫಾಸ್ಟ್ ಪೈಪ. ಚೂಲ ಎಂಕ್ ವೇಸ್ಟ್ ಆತಿಜಿ. ತೂಲೆ, ಬೊಕ ಉಂದು, ಬೊಕ ಒಂದು normal link pen. ತೂಲೆ, ಇತ್ತೆ ಅದ್ರ ಅಪ್ಪ ದಾನ ತೂಲೆ. ಇದು ರಪ್ಪ ಪೈನಾಗ ತುಲೆ ಹಿಂಚ ಆಪುಂಡು ಮಾತ್ರ. ನೆತ್ತ್ ರಪ್ಪ ಪೈನಾಗ ಹಿಂಚ ಆಪುಂಡು. ಬೊಕ ಉಂದು ವರ ವರ ಪತ್ತುಜಿ. ತುಲೆ, ವರ ವರ ಪತ್ತುಜಿ. ಮಸ್ತ್ ಲೈಟ್ ಆದ್ ಪತ್ತುಂಡು ಮಾತ್ರ. ಉಂದು ತುಲೆ ಗಾಯ್ಸ್, ಉಂದು ಮಸ್ತ್ ಡಾರ್ಕ್ ಆದ್ ಪತ್ತುಂಡು. ತುಲೆ, ದಾಕಂಡ ಜೆಲ್. ನೆತ್ತ ಕಾಸ್ಟ್ಲಿ ಟೋಟಲ್ 100 ಉಪ್ಪುಂಡು. ದಾಕ್ ಪಂಡ ದಾಕ್ ಪಂಡ ತುಲೆ, 10 ರುಪೀಸ್ ಈಚ್. ನೆತ್ತ ಮಸ್ತ್ ಕಲರ್ ತಿಕ್ಕುಂಡು ನಿಕ್ಲೆಗ್. ತುಲೆ, ಗ್ರೀನ್ ಬೊಕ ಓಡಲ್ ಕಲರ್. ನಿಕ್ಲೆಗ್ ರೆಡ್ ರೆಡ್ ಅಂಚಿನ ತಿಕ್ಕುಂಡು. ತುಲೆ, ರೆಡ್ ರೆಡ್. ಉಂದು ಬ್ಲೂ ಬೊಕ ಪಿಂಕ್ ಮಿಕ್ಸ್. ಮಸ್ತ್ ಶೀತ ಉಂಡು. ಏಕ್ ಇಂಕ್ ಸರಿಕಟ್ ಪದ ಆವೊಂದಿಜ್ಜಿ. ತುಲೆ, ಕತ್ ಕತ್ ಆವೊಂದುಂಡು. ಇಂಕ್ ಶೀತ ಆತುಂಡು. ಬೊಕ ಫ್ಲೇರ್ ಮೂಜೆಲ್. ಫ್ಲೇರ್ ತ ಮಸ್ತ್ ಎಡ್ಡೆ. ಫ್ಲೇರ್ ಆತ್ ಇಷ್ಟ ಇಜ್ಜಿ ಮಾತ್ರ. ಉಂದು ಪೆನ್ ಎನ್ನ ಟಾಪ್ 10 ಲಿಸ್ಟ್ ಉಂಡು.